ಸೊಲ್ಮೆಲು ಯಾನು DR.Priya Harish. ഇനിയാണ് ഇന്ത്യ ജുവലേഴ്സിന്റെ ഉള്ളത്. ഇന്ത്യ ജുവലേഴ്സ് തക്ലിന ಡೈಮಂಡ್ ಎಕ್ಸಿಬಿಷನ್ ಆಗಸ್ಟ್ 22-23 ಅಟ್ಟಣೆ ಆದಿತ್ತಂಡ ಅಂಚ ಇಂಕ್ ಮಲ್ಲ ಬಿನ್ನೆದಿ ಆದಾಕಲು ಲೆಪ್ಪು ಕೊರ್ದಿತ್ತೇರು ಬಲೆ ಐತ ವಿವರಣೆ ಯಾನ್ ಕೊರ್ಪೆ ತುಡರ್ನರ್ಲಾದು ಎಡ್ಡೆಪ್ಪನು ಬಯಕದು ಡೈಮಂಡ್ ಎಕ್ಸಿಬಿಷನ್ ದ ಉದಿಪನನು ಗಣ್ಯರ್ನ ಸೇರಿಗೇಡು ಮಲ್ತ ಅವಿಡ್ದು ಬೊಕ್ಕ ಅಲ್ಪೈತಿ ಬಂಗಾರ ಪದ್ದೇನು ಸಿಬ್ಬಂದಿ ವರ್ಗ ಇಂಕ್ ತೋಜಾಯಿರು ಭಾರಿ ಪುರ್ಲುದ ಮಾಲೆ ಐತನೇ ಕೆಬಿತ ಇಂಕ್ ಪಾಡಿಯೇರು ಐತ ಪೊರ್ಲುನು ಯಾನೆ ಕನ್ನಡಿಡು ತುಯೆ ಬಂಗಾರ ನಾಲಿಡ್ದು ದೆಪ್ಪೆರ ಮನಸ್ಸೇ ವತ್ತಜಿ ಅಂಚೆನೆ ಲಕ್ಕೊಂದು ವಜ್ರದಂಚಿ ನಿಲ್ಕೆ ಅವೆಲ್ಲ ಹೊರ ಪಾಡ್ಗ ಪಂದಾಂಡ್ ಪಾಡೊಂಡೆ ಮೆನ್ಕುನ ವಜ್ರನು ತೂದು ಆ ಸ್ಯಾಂಡ್ ಬೊಕ್ಕ ಅವೆನ್ನು ತಿಕ್ಕ ಒಂದು ಉಂಗಿಲದ ಸಂಗ್ರಹದಂಚಿ ಪೋಯೆ ರಾವರಿ ಉಂಗಿಲನು ಇಂಕ್ ಪಾಡಿಯೇರು ಪಿರಾವ್ದಾರೆ ನಾನೆ ತೂವಂತೇರು ಬಲಿಪೆರ್ಲ ಆಯ್ಚಿ ಬಲಿಪೆರ ಒಂದೇ ಮೆಲ್ಲ ನಡತೊಂದು ಮಾತ ಪೊರ್ಲು ಪೊರ್ಲುದ ಬಂಗಾರ ವಜ್ರ ಪತ್ತೇನು ತೂದು ಇಂಕ ಮನಸ್ಸು ಉಲ್ಲಾಸಾಂಡ್ ಇಂದ್ರಿಯದಾಕ್ಲಿನ ನೆಂಪುದ ಕಾಣಿಕೆಯಾದ ಸೇಮಂತಿಗೆದ ಚಟ್ಟಿನಿ ಎಂಕು ಕೊರಿಯರ್ ಅಂಚನೆ ಅಕ್ಲಿನ ಉಡಲ ಮೋಕಿಲ್ನ ಕೊರಿಯರ್ ನನ್ನೊರ ಬನ್ನಗ ಬಂಗಾರನ ನೆಂಪುದ ಕಾಣಿಕೆಯಾದ ಕೊರ್ಲೆ ಎಂದು ಪಂಡೆ ನಿಕುಲ್ಲವರ ಭೇಟಿ ಕೊರ್ಲೆ